ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 19/1/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೊಗುಲೆ ಸಾಕಾರ ಶರೀರನು ನೆನಪು ಮಲ್ಪುನು ಸಹ ಭೂತಾಭಿಮಾನಿ ಆಪುನಾದುಂಡು. ದಯಪಂಡ ಶರೀರಲ ಪಂಚಭೂತರ್ದು ಜಿಂಜಿದುಂಡು. ನಿಕುಲು ಆತ್ಮಾಭಿಮಾನಿಯದ್ದು ಒರಿ ವಿದೇಹಿ ಬಾಬನು ನೆನಪು ಮಲ್ಪುಡು. ಪ್ರಶ್ನೆ: ಮಾತೆರ್ದುಲ ಸರ್ವ ಉತ್ತಮ ಕಾರ್ಯ ಒವ್ವಾದುಂಡು ಅವು ಬಾಬನೇ ಮಲ್ಪಿರು. ಉತ್ತರ: ಪೂರ್ಣ ತಮೋಪ್ರಧಾನ ಸೃಷ್ಟಿನ ಸತೋಪ್ರಧಾನ ಸದಾ ಸುಖಿಯಾದ ಮಲ್ಪುನ ಕೆಲಸ ಸರ್ವೋತ್ತಮವಾದುಂಡು. ಇನ್ನೇನು ಬಾಬನೇ ಮಲ್ಪೋಯ್ರು. ಈ ಶ್ರೇಷ್ಠ ಕಾರ್ಯದ ಕಾರಣೊರ್ದೇ ಅರ್ನ ಸ್ಮಾರಕನು ಸಹ ಮಸ್ತ್ ಎಡ್ಡೆ ಮಲ್ತುದೇರು. ಪ್ರಶ್ನೆ: ವಾರಡ್ಡು ಶಬ್ದಡು ಪೂರ್ಣ ಡ್ರಾಮಾ ರಹಸ್ಯ ಬರ್ಪುಂಡು. ಉತ್ತರ: ಪೂಜ್ಯ ಅಂಜನೆ ಪೂಜಾರಿ ನಿಕುಲು ಪೂಜ್ಯರಾದುಪ್ಪುನಗ ಪುರುಷೋತ್ತಮಾದಿತ್ತರು. ಐರ್ದು ಬೊಕ್ಕ ಮಧ್ಯಮ ಕನಿಷ್ಠಾಪರು ಮಾಯೆ ಪೂಜ್ಯರ್ದುಲ ಪೂಜಾರಿಯಾದ ಮಲ್ಪುಂಡು. ಗೀತೆ. ಮಹಾಸಭೆಟ್ ಪರಂಜ್ಯೋತಿ ಪೊತ್ತುಂಡು. ಓಂ ಶಾಂತಿ. ಭಗವಂತೆ ಕುಳಿದು ಜೋಕ್ಲಿಗೆ ತಿರಿಪವೆರು. ಮನುಷ್ಯರಿಗೆ ಭಗವಂತ ಬಂದು ಪನ್ಪುನಿ ಸಾಧ್ಯಚ್ಚಿ. ಬ್ರಹ್ಮ ವಿಷ್ಣು ಶಂಕರನ ಚಿತ್ರ ಉಂಡು. ಅಕಲೆಗ್ಲ ಸಹ ಭಗವಂತ ಬಂದು ಪನ್ಪುಜೇರು. ಪರಮಪಿತ ಪರಮಾತ್ಮ ನಿವಾಸ ಅಕ್ಲೆರ್ದುಲ ಶ್ರೇಷ್ಠ. ಅರೆಗು ಪ್ರಭು ಈಶ್ವರ ಭಗವಂತ ಬಂದು ಪನ್ಪೇರು. ಮನುಷ್ಯರು ಏಪ ಒಬ್ಬೆ ಪಾಡುವೆರು ಅಪಗ ಅರೆಗು ಅಕ್ಲೆಗ್ ಒವ್ವೇ ಆಹಾರ ಅತ್ತನ ಸಾಕಾರ ಮೂರ್ತಿ ತೋಜುಜಿ. ಆಯ್ನೆಡ್ದವರ ಒವ್ವಾಂಡಲ ಮನುಷ್ಯನ ಆಕಾರಗೂ ಭಗವಂತ ಬಂದು ಪಂಡು ಬಿಡ್ಪೇರು. ಸನ್ಯಾಸಿಲೇನು ತೂನಗಲ ಸಹ ಭಗವಂತ ಬಂದು ಪನ್ಪೇರು. ಅಂಡ ಸ್ವಯಂ ಭಗವಂತ ತೆರಿಪ ಒಂದುಲ್ಲೇರು ಮನುಷ್ಯರಿಗೆ ಭಗವಂತ ಬಂದು ಪನ್ನಿಯರೆ ಸಾಧ್ಯ ಹೆಚ್ಚಿ. ನಿರಾಕಾರ ಭಗವಂತನು ಮಾತೆರ್ಲ ಮಸ್ತ್ ನೆನಪು ಮಲ್ಪೇರು. ಏರು ಗುರುಕುಲೇನು ಮಲ್ಪುಜಿರೋ ಎಲ್ಯ ಜೋಕ್ಲಾಪೆರು ಅಕ್ಲಿಗ್ಲ ಸಹ ಪರಮಾತ್ಮನು ನೆನಪು ಮಲ್ಪುಲೆ ಬಂದು ಕಲ್ಪವೇರು. ಅಂಡ ವಾ ಪರಮಾತ್ಮನು ನೆನಪು ಮಲ್ಪುನಿ ಬಂದು ಪನ್ಪುಜೇರು. ವಾ ಚಿತ್ರಳ ಬುದ್ಧಿ ಡುಪ್ಪುಜಿ ದುಃಖದ ಸಮಯಡು ಹೇ ಪ್ರಭು ಬಂದು ಪನ್ಪೇರು. ಒವ್ವೇ ಗುರು ಅತ್ತುಂಡ ದೇವತೆನ ಚಿತ್ರ ಅಕಲ್ನ ಎದುರುಡು ಬರ್ಪುಜಿ. ಭಲೆ ಮಸ್ತ್ ಗುರುಕುಲ್ನ ಸೇವೆನು ಮಲ್ಪುಲಿ. ಆಂಡಲ ಸಹ ಹೇ ಭಗವಂತ ಬಂದು ಪನ್ನಗ ಅಕಲ್ನ ಗುರುಕುಲು ನೆನಪುಗು ಬರ್ಪುಜೇರು. ಒಂಜಿ ವೇಳೆ ಗುರುಕುಲೇನು ನೆನಪು ಮಲ್ಪುಲೆ ಅರೆನೇ ಭಗವಂತ ಬಂದು ಪನ್ಕ ಪಂದಿತ್ತಂಡ ಅಕಲು ಮನುಷ್ಯರು ಜನನ ಮರಣಡು ಬರ್ಪುನಂಚಿನಕುಲು. ಇಂದು ಪಂಚತತ್ವರ್ದು ಮಲ್ತಿನವು ಶರೀರವನ್ನು ನೆನಪು ಮಲ್ಪು ಪಂದರ್ಥ. ಇಂದಕ್ಕೆ ಪಂಚಭೂತ ಬಂದು ಪನ್ಪೇರು. ಆತ್ಮಗು ಭೂತ ಬಂದು ಪನ್ಪುಜೇರು. ಆಯ್ದವರ ಇಂದು ಒಂಜಿ ರೀತಿ ಭೂತ ಪೂಜೆ ಆಂಡು ಬುದ್ಧಿಯೋಗ ಶರೀರದ ಕಡೆ ಪೋಂಡು. ಒಂಜಿ ವೇಳೆ ಒವ್ವೇ ಮನುಷ್ಯರನ್ನು ಭಗವಂತ ಬಂದು ತೆರಿಂಡ ಅಕಲೆಡ ವಾ ಆತ್ಮ ಉಂಡು ಅವ್ವೇ ಏರೆಗ್ಲ ನೆನಪುಗು ಬರ್ಪುಜಿ. ಆತ್ಮ ರಡ್ಜಂಟಲ ಉಂಡು ನೆನಪು ಮಲ್ಪುನಂಚಿನಕಲ್ಡಲ ಉಂಡು. ಏರೇನು ನೆನಪು ಮಲ್ಪುರೋ ಅಕ್ಲೆಡಲ ಉಂಡು. ಪರಮಾತ್ಮನು ಸರ್ವ್ಯಾಪಿ ಬಂದು ಪನ್ಪೇರು. ಅಂಡ ಮನುಷ್ಯಗ್ ಪಾಪಾತ್ಮ ಬಂದು ಪಂಡ್ರೆ ಸಾಧ್ಯಜ್ಜಿ. ವಾಸ್ತವಿಕವಾದ ಪರಮಾತ್ಮ ಬಂದು ಪುದರ್ ಬನ್ನಗ ಬುದ್ಧಿ ನಿರಾಕರಣ ಕಡೆ ಪೋಪುನು. ನಿರಾಕಾರ ಬಾಬನು ನಿರಾಕಾರ ಆತ್ಮ ನೆನಪು ಮಲ್ಪುನು. ಅಕ್ಲೆಗ್ ಆತ್ಮಾಭಿಮಾನಿ ಬಂದು ಪನೊಲಿ. ಸಾಕಾರ ಶರೀರನು ನೆನಪು ಮಲ್ತೆರಡು ಅಕ್ಲೆಗ್ ಭೂತಾಭಿಮಾನಿ ಬಂದು ಪನೊಲಿ. ಭೂತನು ನೆನಪು ಮಲ್ಪುನು. ದಯಪಂಡ ನಿಕ್ಲಿನ ಆತ್ಮ ಬಂದು ತೆರೆಯುನ ಬದಲು ಪಂಚತತ್ವದ ಶರೀರ ಬಂದು ತೆರಿವೆರು. ಪುದರು ಶರೀರಗೂ ದೀಪೆರು ಆತ್ಮಗತ್ತು. ನಿಕ್ಲಿನ ಸಹ ಪಂಚತತ್ವದ ಭೂತ ಬಂದು ತೆರೆಯುನೆರು. ಅಕ್ಲಿನ ಶರೀರದ ರೂಪಡು ನೆನಪು ಮಲ್ಪೇರು. ಆತ್ಮಾಭಿಮಾನಿ ಅಂತೂ ಅತ್ತು. ನಿಕ್ಲಿನ ನಿರಾಕಾರ ಆತ್ಮ ಬಂದು ತೆರಿನಾಗ ನಿರಾಕಾರ ಪರಮಾತ್ಮನು ನೆನಪು ಮಲ್ಪೇರು. ಮಾತಾ ಆತ್ಮದ ಸಂಬಂಧ ಸುರುಸುರುಕು ಪರಮಾತ್ಮನ ಜೊತೆ ಉಂಡು. ಆತ್ಮ ದುಃಖುಡು ಪರಮಾತ್ಮನೇ ನೆನಪು ಮಲ್ಪುಂಡು. ಅಕಲ್ನ ಜೊತೆ ಸಂಬಂಧ ದೀಪೇರು ಪಂಡ ಪರಮಾತ್ಮನ ಜೊತೆ ಸಂಬಂಧ ದೀಪೇರು.
ಆರು ಆತ್ಮಲೇನು ಮಾತಾ ದುಕ್ಕೊಡ್ದು ಬುಡ್ಪವೇರು ಅರೆಗ್ ಪರಂಜ್ಯೋತಿ ಪಂದ್ ಪನೊಲಿ ಒವ್ವೆ ಭಕ್ತಿದ ವಿಚಾರ ಇಜ್ಜಿ ಅಕುಲಂತೂ ಆರಂತೂ ಪರಂಪಿತ ಪರಮಾತ್ಮ ಆದುಲ್ಲಿರು ಪರಂಜ್ಯೋತಿ ಪಂದ್ ಪನ್ಪುನಿರ್ದವರ ಮನುಷ್ಯರು ದೀಪ ಪಂದ್ ತೆರಿಯುನೇರು ಇಂದು ಅಂತೂ ಸ್ವಯಂ ಬಾಬಾ ತೆರಿಪಾದೇರು ಯಾನು ಪರಮ ಆತ್ಮ ಆದುಲ್ಲೆ ಅರ್ನ ಪುದರು ಶಿವ ಆದುಂಡು ಶಿವಗ ರುದ್ರ ಪಂದ್ ಪನ್ಪೇರು ಆ ನಿರಾಕಾರಗ್ ಮಸ್ತ್ ಪುದರ್ಲು ಉಂಡು ಬೇತೆ ಏರೆಗ್ಲ ಈ ತೊಂಜಿ ಪುದರ್ಲು ಇಜ್ಜಿ ಬ್ರಹ್ಮ ವಿಷ್ಣು ಶಂಕರಗ್ ಒಂಜೇ ಪುದರುಂಡು ಏರ್ ಮಾತ ದೇಹದಾರಿಯುಲ್ಲೆರು ಅಕ್ಲೆಗ್ ಮಾತ ಒಂಜೇ ಪುದರ್ ಒಪ್ಪುಂಡು ಒರಿ ಈಶ್ವರಗ್ ಮಾತ್ರ ಮಸ್ತ್ ಪುದರ್ನ ದೀಪೆರು ಅರ್ನ ಮಹಿಮೆ ಅಪರಮಪಾರವಾದುಂಡು ಮನುಷ್ಯರಿಗೆ ಒಂಜೇ ಪುದರ್ ನಿಗದಿಯಾದಪ್ಪುನು ಇತ್ತೆ ನಿಗುಲು ಮರುಜೀವಿ ಆವಂದುಲ್ಲಾರು ಆಯ್ನೆಡ್ದವರ ನಿಗಲಿಗೆ ಈ ತೊಂಜಿ ಪುದರ್ನು ದೀತೆರು ಇಂದೆಡ್ದು ಪರತ್ ಮಾತಲ ಮರೆತು ಪೋಪುನು ನಿಗುಲು ಪರಂಪಿತ ಪರಮಾತ್ಮನ ಎದುರು ಬದುಕಿದಿತ್ತಿಲಕನೇ ಸೈಯೊಂದುಲ್ಲಾರು ಆಯ್ದವರ ಇಂದು ಮರುಜೀವ ಜನ್ಮ ಆದುಂಡು ಆಯ್ನೆಡ್ದವರ ಖಂಡಿತ ಅಪ್ಪೆ ಅಮ್ಮನ ಕೈತಲು ಜನ್ಮ ಪಡೆಯೊಂದ ಈ ಗುಹ್ಯ ವಿಚಾರಗಳು ಬಾಬನಿ ಕುಳಿದು ನಿಖಲಿಗೆ ತೆರಿಪೇರು ಜಗತ್ತದಕಲು ಶಿವನು ತೆರೆಯುದಿದ್ದೀರು ಬ್ರಹ್ಮ ವಿಷ್ಣು ಶಂಕರನ್ನು ತೆರೆದಿರು ಬ್ರಹ್ಮನ ಪಗೆಲು ಬ್ರಹ್ಮನ ರಾತ್ರಿ ಪಂದು ಪನ್ಪೇರು ಐನು ಸಹ ಕೇವಲ ಕೇಂದ್ರಾತೆ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಆಂಡ ಎಂಚ ಎಂದು ತೆರೆದಿದ್ದೀರು ಇತ್ತೆ ರಚಯಿತ ಹೊಸ ಧರ್ಮ ಹೊಸ ಜಗತ್ತನ್ನು ರಚನೆ ಮಲ್ಪೇರು ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರನ್ನು ರಚನೆ ಮಲ್ಪೇರು ನಿಖಲು ಬ್ರಾಹ್ಮಣರನ್ನು ಅತ್ತು ಪರಂಪಿತ ಪರಮಾತ್ಮನ ನೆನಪು ಮಲ್ಪರು ದೇಪಂಡ ಬ್ರಹ್ಮನ ಮೂಲಕ ನಿಗುಲು ಅಕ್ಲೆಗ್ ಜೋಕ್ಲಾದುಲ್ಲಾರು ಪಂಡ ಅರೆಗ್ ಜೋಕ್ಲಾದುಲ್ಲಾರು ಪಿದೇದಕಲು ದೇಹಾಭಿಮಾನಿ ಬ್ರಾಹ್ಮಣರು ಈ ರೀತಿ ಅಕ್ಲಿನ ಬ್ರಹ್ಮನ ಜೋಕುಲು ಶಿವನ ಜೋಕುಲು ಬಂದು ಮನ್ಪುಜೇರು ಶಿವಪಾಪನ ವಾ ಜಯಂತಿನ ಮಲ್ಪೇರು ಐತ ಬಗ್ಗೆ ತೆರಿಯಂದಿನ ಕಾರಣ ಅಕಲ್ನ ಬಗ್ಗೆ ಗೌರವ ಇಜ್ಜಿ ಪಂಡ ಆರ್ನ ಬಗ್ಗೆ ಗೌರವ ಇಜ್ಜಿ ಆರ್ನ ಮಂದಿರಗು ಪೋಪೇರು ತೆರಿವೇರು ಬೇರು ಮಕ್ಕಳು ಬ್ರಹ್ಮ ವಿಷ್ಣು ಶಂಕರ ಅತ್ತನ ಲಕ್ಷ್ಮೀನಾರಾಯಣ ರತ್ತು ಬಂದು ಆರು ನಿರಾಕಾರ ಪರಂಪಿತ ಪರಮಾತ್ಮನೇ ಬಂದು ಗೊತ್ತುಂಡು ಬೇತೆ ಮಾತ ಪಾತ್ರಧಾರಿಗಳ ಪಾತ್ರ ಅಕಲ್ನಕಲನೆ ಅದುಂಡು ಪುನರ್ಜನ್ಮನು ಪಡೆಯುವರು ಆಂಡಲ ಸಹ ತಮ್ಮ ಪುದರ್ನೆ ಧಾರಣೆ ಮಲ್ತುನೇರು ಈ ಪರಂಪಿತ ಪರಮಾತ್ಮ ಒರಿಯೇ ಅದುಲ್ಲೇರು ಬೇರೆಗ್ ವ್ಯಕ್ತ ನಾಮ ರೂಪ ಇಜ್ಜಿ ಆಂಡ ಮೂಢಮತಿ ಮನುಷ್ಯರು ತೆರಿವಿಜೀರು ಪರಮಾತ್ಮನ ಸ್ಮಾರಕ ಉಂಡು ಬಂದು ಐತಮಿತ್ತು ಅಕಲು ಖಂಡಿತ ಬತ್ತುದುಪ್ಪೇರು ಸ್ವರ್ಗುನು ರಚನೆ ಮಲ್ತುಪ್ಪೇರು ಇಜ್ಜಿ ಪಂಡಿತನ ಸ್ವರ್ಗುನೀರ್ ರಚನೆ ಮಲ್ಪೇರು ಇತ್ತೆ ಕುಡ ಬತ್ತದು ರುದ್ರಜ್ಞಾನ ಯಜ್ಞ ರಚನೆ ಮಲ್ತೇರು ಇಂದಕ್ಕೆ ಯಜ್ಞ ಬಂದು ಪನ್ಪೇರು ದೇಪಂಡ ಇಂದೆಟ್ಟು ಸ್ವಹ ಅವಡಾಪುಂಡು ಯಜ್ಞವಂತೂ ಮಸ್ತ್ ಮನುಷ್ಯರು ರಚನೆ ಮಲ್ಪೇರು ಅವ ಮಾತಲ ಭಕ್ತಿ ಮಾರ್ಗದ ಸ್ಥೂಲ ಯಜ್ಞವಾದುಂಡು ಪರಮಪಿತ ಪರಮಾತ್ಮ ಸ್ವಯಂ ಬತ್ತದು ಯಜ್ಞನು ರಚನೆ ಮಲ್ಪೇರು ಜೋಕ್ಲಿಗೆ ಓದವೇರು ಯಜ್ಞ ರಚನೆ ಮಲ್ಪನಾಗ ಐಟು ಬ್ರಾಹ್ಮಣರು ಶಾಸ್ತ್ರ ಕಥೆ ಇತ್ಯಾದಿ ಇಂದೇನು ಪನ್ಪೇರು ಈ ಬಾಬಾ ಅಂತೂ ಜ್ಞಾನಪೂರ್ಣ ಆದುರ್ಲೇರು ಪನ್ಪೇರು ಗೀತಾ ಭಾಗವತ ಇಂದು ಮಾತಲ ಭಕ್ತಿ ಮಾರ್ಗದ ಶಾಸ್ತ್ರವಾದುಂಡು ಈ ಸ್ಥೂಲ ಯಜ್ಞಲ ಸಹ ಭಕ್ತಿ ಮಾರ್ಗದಾದುಂಡು ಈ ಸಮಯನೇ ಭಕ್ತಿ ಮಾರ್ಗ ಕಲಿಯುಗ ಅಂತ್ಯ ಪುಂಡು ಭಕ್ತಿದ ಅಂತ್ಯಲ ಬನ್ನಗ ಭಗವಂತ ಬಂದು ಮಿಲನ ಮಲ್ಪೇರು ದೇವಂಡ ಆರೇ ಭಕ್ತಿದ ಫಲವನ್ನು ಕೊರ್ಪುನಾರು ಅರೆಗೆ ಜ್ಞಾನ ಸೂರ್ಯ ಬಂದು ಪನ್ಪೇರು ಜ್ಞಾನ ಚಂದ್ರಮ ಜ್ಞಾನ ಸೂರ್ಯ ಅಂಚನೆ ಜ್ಞಾನದ ಅದೃಷ್ಟ ನಕ್ಷತ್ರಗಳು ಹೆಡ್ಡ ವಿಷಯ ಬಾಬಾ ಜ್ಞಾನ ಸೂರ್ಯ ಅದುಲ್ಲೇರು ಐದು ಬೊಕ್ಕ ಜ್ಞಾನ ಚಂದ್ರಮ ಅಪ್ಪೆಲ ಬೋಡು ವಾ ಶರೀರಡು ಪ್ರವೇಶ ಮಲ್ತದೇರೋ ಅಕುಲು ಜ್ಞಾನ ಚಂದ್ರಮ ಅಪ್ಪೆ ಅದುಲ್ಲೇರು ಅಂಚನೆ ಬಾಕಿ ಒರಿನ ಮಾತ ಜೋಕುಲು ಅದೃಷ್ಟ ನಕ್ಷತ್ರಗಳು ಅದುಲ್ಲೇರು ಈ ಲೆಕ್ಕೊರ್ದು ಜಗದಂಬಲ ಸಹ ಅದೃಷ್ಟ ನಕ್ಷತ್ರ ಅದುಲ್ಲೇರು ದೇಪಂಡ ಆರ್ಲ ಸಹ ಬಾಲೆ ತಾನೆ ನಕ್ಷತ್ರಡು ಕೆಲವು ತೀಕ್ಷ್ಣವಾದಲ ಒಪ್ಪುಂಡು ಅಂಚಿನೇ ಮೂಲ ಸಹ ನಂಬರ್ ವಾರ ಅದುಲ್ಲೇರು ಅವು ಸ್ಥೂಲ ಆಕಾಶದ ಸೂರ್ಯಚಂದ್ರ ಅಂಚಿನ ನಕ್ಷತ್ರಡು ಬೊಕ್ಕ ಇದು ಜ್ಞಾನದ ವಿಚಾರವಾದುಂಡು ಎಂಚ ಆ ನೀರದ ನದಿಕುಳು ಉಂಡು ಅಂಚೆನೆನಿಕುಲು ಜ್ಞಾನದ ನದಿಕುಳು ಇಂದು ಜ್ಞಾನ ಸಾಗರೊಡ್ದು ಬೈತಂಡು ಇತ್ತೆ ಶಿವಜಯಂತಿನ ಆಚರಣೆ ಮಲ್ಪೇರು ಐದವರ ಇಡೀ ಸೃಷ್ಟಿದ
ಬಾಬಾ ಬರ್ಪೇರು ಬತ್ತದ ಅವಶ್ಯವಾದ ಸ್ವರ್ಗನು ರಚನೆ ಮಲ್ಪೇರು. ಬಾಬಾ ಬರ್ಪಣನೇ ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪೇರೆ. ಅವು ಇತ್ತೆ ಪ್ರಾಯಲೋಪ ಆದುಂಡು. ಸರ್ಕಾರಲ ಸಹ ಒವ್ವೇ ಧರ್ಮನು ಒತ್ತೊನುಜಿ ಎಂಕಲ್ನ ಒವ್ವೇ ಧರ್ಮತ್ ಪಂಡು ಪನ್ಪೇರು. ಇಂದು ಅಕಲು ಸರಿಯಾದ ಪನ್ಪೇರು. ಬಾಬಾ ಪನ್ಪೇರು ಭಾರತದ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಪ್ರಾಯಲೋಪ ಆದುಂಡು. ಧರ್ಮಡು ಭಕ್ತಿಪ್ಪುಂಡು ಭಾರತವಾಸಿಲು ತಮ್ಮ ದೈವೀ ಧರ್ಮಡು ಪುನಗ ಮಸ್ತು ಸುಖಿಲು ಆದಿತ್ಯರು. ವಿಶ್ವಡು ಸರ್ವಾಧಿಕಾರ ರಾಜ್ಯತ್ತನ್ನು ಪುರುಷೋತ್ತಮರು ರಾಜ್ಯಭಾರ ಮಲ್ತೊಂದಿತ್ತೇರು. ಶ್ರೀ ಲಕ್ಷ್ಮೀನಾರಾಯಣರಿಗೆ ಪುರುಷೋತ್ತಮರು ಬಂದು ಪನ್ಪೇರು. ನಂಬರ್ ವಾರಾದ ಶ್ರೇಷ್ಠರು ಕನಿಷ್ಠರು ಅದು ಬಿಟ್ಪೇರು. ಸರ್ವೋತ್ತಮ ಪುರುಷ, ಉತ್ತಮ ಪುರುಷ, ಮಧ್ಯಮ ಕನಿಷ್ಠ ಪುರುಷ ಅದು ಬಿಟ್ಪೇರು. ಸುರುಸುರುಕು ಮಾತೆರ್ದುಲ ಸರ್ವೋತ್ತಮ ಪುರುಷರು ಏರಾದಿತ್ತರೋ ಅಕುಲೇ ಐದು ಬೊಕ್ಕ ಮಧ್ಯಮ ಕನಿಷ್ಠ ಪೇರು. ಐದವರ ಲಕ್ಷ್ಮೀನಾರಾಯಣರಿಗೆ ಪುರುಷೋತ್ತಮರು ಮಾತಾ ಪುರುಷರುಲ ಉತ್ತಮರು ಐದು ಬೊಕ್ಕ ತೀರ್ಥ ಜಪ್ಪನಗ ದೇವತೆಲಿರ್ದುಲ ಕ್ಷತ್ರಿಯರದು ಐದು ಬೊಕ್ಕ ವೈಶ್ಯರು ಶೂದ್ರರಿರ್ದು ಕನಿಷ್ಠ ಪೇರು. ಸೀತಾರಾಮಗಲ ಸಹ ಪುರುಷೋತ್ತಮರು ಬಂದು ಪನ್ಪುಜೇರು. ಮಾತಾ ರಾಜರಿಗಲ ರಾಜರು ಸರ್ವೋತ್ತಮ ಸತೋ ಪ್ರಧಾನ ಪುರುಷೋತ್ತಮರು ಲಕ್ಷ್ಮೀನಾರಾಯಣರು ಆದುಲ್ಲೇರು. ಈ ಮಾತಾ ಪಾತೆರಳು ಬುದ್ಧಿಡುಂಡು ಎಂಚ ಈ ಸೃಷ್ಟಿದ ಚಕ್ರ ನಡಪುಂಡು. ಸುರುಸುರುಕು ಉತ್ತಮರು ಐದು ಬೊಕ್ಕ ಮಧ್ಯಮರು ಕನಿಷ್ಠರ ಪೇರು. ಈ ಸಮಯಡು ಇಡೀ ಜಗತ್ತು ತಮೋ ಪ್ರಧಾನವಾದುಂಡು. ಇಂದು ಮಾತೆಲ್ಲ ಬಾಬಾನೆ ತೆರಿಪೇರು. ಏರ್ನ ಜಯಂತಿನಿ ಇತ್ತೆ ಆಚರಣೆ ಮಲ್ಪೇರೋ ಅಕಲು ಇತ್ತೆಗ್ 5,000 ವರ್ಷದ ಸುರುಕು ಬತ್ತಿತ್ತೇರು ಪನ್ಪುನೇನು ನಿಕುಲು ಪನೊಲಿ. ಹಿಜ್ಜಿ ಪಂದಿತ್ತನ ಶಿವ ಜಯಂತಿನಿ ಎಂಚ ಆಚರಣೆ ಮಲ್ಪೇರು. ಪರಮಪಿತ ಪರಮಾತ್ಮ ಅವಶ್ಯವಾದ ಜೋಕ್ಲೆಗೆ ಉಡುಗೊರೆನು ಕನಪೇರು. ಅಂಚನೆ ಸರ್ವೋತ್ತಮ ಕಾರ್ಯನು ಮಲ್ಪೇರು. ಪೂರ್ಣ ತಮೋ ಪ್ರಧಾನ ಸೃಷ್ಟಿನ ಸತೋ ಪ್ರಧಾನ ಸದಾ ಸುಖಿಯಾದ ಮಲ್ಪೇರು. ಅಕಲು ಏತು ಶ್ರೇಷ್ಠರೋ ಅಕಲ್ನ ಸ್ಮಾರಕಲ ಆತೇ ಶ್ರೇಷ್ಠವಾದಿತ್ತನು. ಅಕಲ ಮಂದಿರನು ಲೂಟಿ ಮಲ್ತೊಂದು ಪಂಡ ಆರ್ನ ಮಂದಿರನು ಲೂಟಿ ಮಲ್ತೊಂದು ಪೋಯಿರು. ಮನುಷ್ಯರು ಕಾಸುಗಾದೆ ಆಕ್ರಮಣ ಮಲ್ಪೇರು. ಪಿದೇ ದೇಶರದು ಬತ್ತುಂಡಲ ಸಹ ಕಾಸುಗಾದೆ ಆ ಸಮಯಡು ಮಸ್ತ್ ಸಂಪತ್ತಿತ್ತನು. ಅಂಡ ಮಾಯಾ ರಾವಣನು ಭಾರತದ ಕವಡೆದ ಸಮಾನ ಮಲ್ತೆ ಬಾಬಾ ಬತ್ತದು ವಜ್ರ ಸಮಾನ ಮಲ್ಪೇರು. ಇಂಚಿನ ಶಿವಬಾಬನು ಏರ್ಲ ಸಹ ತೆರಿ ಹೊಂದಿಚೇರು. ಸರ್ವವ್ಯಾಪಿ ಬಂದು ಪನ್ಪೇರು. ಇಂದು ಸಹ ತಪ್ಪಾದುಂಡು. ಧೋನಿನು ಪಾರು ಮಲ್ಪನಂಚಿನ ಸದ್ಗುರು ಉರಿಯಾದುಲ್ಲೇರು. ಮುರ್ಕಾನಕುಲು ಮಸ್ತು ಜನ ಉಳ್ಳೇರು. ಮಾತೆಲ್ಲ ವಿಷಯ ಸಾಗರದು ಮುರ್ಕುದೇರು. ಅಪಗನೆ ಪನ್ಪುನಿ ಈ ದುಃಖದ ಜಗತ್ತು ವಿಷದ ಸಾಗರದ ಕಡೆ ಲೆತ್ತೊಂದು ಪೋಲೆ ಗಾಯನ ಉಂಡು. ವಿಷ್ಣು ಕ್ಷೀರಸಾಗರಡು ಉಪ್ಪೆ ಸ್ವರ್ಗುನು ಕ್ಷೀರಸಾಗರ ಬಂದು ಪನ್ಪೇರು. ಅಲ್ಪ ಲಕ್ಷ್ಮೀನಾರಾಯಣ ರಾಜ್ಯ ಮಲ್ಪೇರು. ವಿಷ್ಣು ಕ್ಷೀರಸಾಗರಡು ವಿಶ್ರಾಮ ಮಲ್ಪೇರು ಬಂದತ್ತು. ಮನುಷ್ಯರು ಮಲ್ಲ ಕೊಳನು ಮಲ್ತದ ಐತ ಮದ್ಯಡು ವಿಷ್ಣುನ ಚಿತ್ರನು ತೀಪೇರು. ವಿಷ್ಣುನ ಚಿತ್ರನು ಮಸ್ತು ಮಲ್ಲಾದು ಮಲ್ಪೇರು. ಲಕ್ಷ್ಮೀನಾರಾಯಣರು ಆತು ಎತ್ತರವಾದ ಪೂಜೆರು. ಮಸ್ತ್ ಪಂಡ ಆಜೆ ಅಡಿ ಉಪ್ಪೇರು. ಪಾಂಡವರನ ಚಿತ್ರನು ಸಹ ಮಸ್ತ್ ಮಲ್ಲಾದು ಮಲ್ಪೇರು. ರಾವಣನ ಭೂತನು ಸಹ ಏತು ಮಲ್ಲಾದು ಮಲ್ಪೇರು. ಮಲ್ಲ ಪುದರುಪ್ಪುನಗ ಚಿತ್ರನು ಮಲ್ಲಾದು ಮಲ್ಪೇರು. ಬಾಬನ ಪುದರು ಭಲೆ ಮಲ್ಲೊಂಡು ಅಂಡ ಆರ್ನ ಚಿತ್ರ ಎಲ್ಲಿ ಉಂಡು ತೆರಿಪೇರೆಗಾದು ಈತು ಮಲ್ಲ ರೂಪನು ಕೊರ್ಪೇರು. ಬಾಬಾ ಪನ್ಪೇರು ಎನ್ನವು ಈತು ಮಲ್ಲ ರೂಪೆಜ್ಜಿ ಎಂಚ ಆತ್ಮ ಎಲ್ಲಿ ಅದುಂಡು ಅಂಚನೆ ಯಾನು ಪರಮಾತ್ಮಲ ಸಹ ನಕ್ಷತ್ರವಾದುಲ್ಲೆ. ಅರೆಗೆ ಪರಮಾತ್ಮ ಪಂದು ಪನ್ಪೇರು. ಆರು ಸರ್ವಶ್ರೇಷ್ಠ ಆದುಲ್ಲೇರು. ಆರ್ಡನೇ ಪೂರ್ಣ ಜ್ಞಾನ ಜಿಂಜಿದನು ಆರ್ನ ಮಹಿಮೆನು ಪನ್ಪೇರು. ಆರು ಮನುಷ್ಯ ಸೃಷ್ಟಿದ ಬೀಜರೂಪಿ ಜ್ಞಾನಸಾಗರ ಚೈತನ್ಯ ಆತ್ಮ ಅದುಲ್ಲೇರು. ಅಂಡ ಕರ್ಮೇಂದ್ರಿಯಡು ಪುನಗ ಪಾತೆರುವೆರು. ಎಂಚ ಬಾಲೆ ಎಲ್ಯ ಕರ್ಮೇಂದ್ರಿಯ ಪುನಗ ಪಾತೆರುಜಿ ಮಲ್ಲವು ಆನಗ ಶಾಸ್ತ್ರ ಇತ್ಯಾದಿನ ತೂನಗ ಪಿರವದ ಸಂಸ್ಕಾರದ ಸ್ಮೃತಿ ಬರ್ಪುಂಡು. ಬಾಬಾ ಕುಳಿದು ಜೋಕ್ಲೆಗೆ ತೆರಿಪೇರು. ಯಾನು ಕೂಡ 5,000 ವರ್ಷದ ಬೊಕ್ಕ ನಿಕಲಿಗೆ ಅವೇ ರಾಜಯೋಗನು ಕಲ್ಪೇರೆ ಬೈದೆ. ಕೃಷ್ಣ ರಾಜಯೋಗನು ಕಲ್ಪವುಜೆ. ಕೃಷ್ಣ ಪ್ರಾಲಬ್ಧನು ಭೋಗಿಸವೆ. ಎನ್ಮ ಜನ್ಮ ಸೂರ್ಯವಂಶ 14 ಜನ್ಮ ಚಂದ್ರವಂಶ ಕೂಡ 63 ಜನ್ಮಲು ವೈಶ್ಯ ಶೂದ್ರ ವಂಶಿ ಆಪೆ. ಇತ್ತೆ ಮಾತೆರ್ನಲ ಇಂದು ಅಂತಿಮ ಜನ್ಮ ಅದುಂಡು. ಈ ಕೃಷ್ಣನ ಆತ್ಮಲ ಕೇನುಂಡು ನಿಕುಲು ಕೇನೊಂದುಲ್ಲರ ಇಂದು ಸಂಗಮಯುಗಿ ಬ್ರಾಹ್ಮಣ ವರ್ಣವಾದುಂಡು.
ಐದು ಬೊಕ್ಕ ನಿಕುಲು ಬ್ರಾಹ್ಮಣೆರದು ಪೋದು ದೇವತೆಲು ಆಪರು. ಪಂಡ ಬ್ರಾಹ್ಮಣ ಧರ್ಮ ಅಂಚನೆ ಸೂರ್ಯವಂಶಿ ದೇವತಾ ಧರ್ಮ ಅಂಚನೆ ಚಂದ್ರವಂಶಿ ಕ್ಷತ್ರಿಯ ಧರ್ಮ. ಈ ಮೂಜೆತ್ತ ಸ್ಥಾಪನೆ ಒರಿಯೇ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಐದವರ ಈ ಮೂಜೆತ್ತ ಶಾಸ್ತ್ರಗಳ ಸಹ ಒಂಜೇ ಅವಡು. ಬೇತೆ ಬೇತೆ ಶಾಸ್ತ್ರಗಳು ಇಜ್ಜಿ ಬ್ರಹ್ಮ ಏತು ಮಲ್ಲಾದುಪ್ಪೇರು ಪಂಡ ಆರು ಸರ್ವೇರ್ನ ಅಪ್ಪಾದುಲ್ಲೇರು. ಪ್ರಜಾಪಿತ ಆರ್ನಲ ಒವ್ವೇ ಶಾಸ್ತ್ರ ಇಜ್ಜಿ. ಒಂಜಿ ಗೀತೆಡೆ ಭಗವಂತನ ಮಹಾವಾಕ್ಯಗಳು ಉಂಡು. ಬ್ರಹ್ಮ ಭಗವಾನ್ ವಾಚತ್ ಇಂದು ಶಿವ ಭಗವಾನ್ ವಾಚ. ಬ್ರಾಹ್ಮಣ ಮೂಲಕ ಇಂದೆಡ್ದು ಶೂದ್ರರನ್ನು ಪರಿವರ್ತನೆ ಮಲ್ತದು ಬ್ರಾಹ್ಮಣರಾದು ಮಲ್ಪೇರು. ಬ್ರಾಹ್ಮಣರೇ ದೇವತೆಲು ಅಂಚನೆ ಏರು ಫೇಲ್ ಆಪೇರೋ ಅಕುಲು ಕ್ಷತ್ರಿಯರಾಪೇರು. ರಡ್ಡು ಕಲೆ ಕಡಿಮೆ ಆಪುಂಡು ಏತು ಎಡ್ಡೆ ಬಾಬಾ ತೆರಿಪವೇರು. ಪರಮಪಿತ ಪರಮಾತ್ಮ ಸರ್ವಶ್ರೇಷ್ಠ ಆದುಲ್ಲೇರು. ಐದು ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಮುಕುಲೆಗ್ ಪುರುಷೋತ್ತಮ ಪಂದು ಪನ್ಪುಚೇರು. ಏರು ಪುರುಷೋತ್ತಮ ಆದುಲ್ಲೇರೋ ಅಕುಲೇ ಐದು ಬೊಕ್ಕ ಕನಿಷ್ಠ ಆಪೇರು. ಮನುಷ್ಯರಡ ಉತ್ತಮ ಪಂಡೆರಡ ಲಕ್ಷ್ಮೀನಾರಾಯಣ. ಅಕ್ಲೆಗ್ ಮಂದಿರ ಉಂಡು ಆಂಡ ಅಕ್ಲ ಮಹಿಮೆಯನ್ನು ಏರ್ಲ ತೆರಿಯೊಂದಿಜೇರು. ಕೇವಲ ಪೂಜೆ ಮಲ್ತೊಂದುಪ್ಪೇರು. ಇತ್ತೆ ನಿಕುಲು ಪೂಜಾರಿ ಇರದು ಪೂಜ್ಯ ಒಂದುಲ್ಲರು. ಐದು ಬೊಕ್ಕ ಮಾಯ ನಿಕುಲೆನು ಪೂಜಾರಿಯಾದು ಮಲ್ಪುನು. ಡ್ರಾಮಾ ಆ ರೀತಿ ಮಲ್ತಿದುಂಡು. ನಾಟಕ ಪೂರ್ಣವನಗ ಯಾನು ಬರೋಡಾಪುಂಡು. ಐದು ಬೊಕ್ಕ ತನ್ನಾತಿಗೆ ವೃದ್ಧಿಯ ಒಂದುಪ್ಪುಂಡು ಒಂದುದು ಪೋಪುಂಡು. ಕುಡ ನಿಕುಲು ಜೋಕುಲು ಬತ್ತದು ತಮ್ಮ ತಮ್ಮ ಪಾತ್ರನು ಪುನರಾವರ್ತನೆ ಮಲ್ಪೊಡು. ಈ ಪರಂಪಿತ ಪರಮಾತ್ಮ ಸ್ವಯಂ ಕೊಡುದು ತೆರಿಪವೇರು. ಬೇರ್ನ ಜಯಂತಿನ ಭಕ್ತಿ ಮಾರ್ಗೊಡು ಆಚರಣೆ ಮಲ್ಪೇರು. ಇಡೆ ಮುಟ್ಟ ಆಚರಣೆ ಮಲ್ತೊಂದೇ ಬೈದೇರು. ಸ್ವರ್ಗೊಡು ಏರ್ನನೇ ಜಯಂತಿನ ಆಚರಣೆ ಮಲ್ಪುಜೇರು. ಕೃಷ್ಣ ರಾಮ ಮುಕುಲ್ನ ಏರ್ನಲ ಜಯಂತಿನ ಆಚರಣೆ ಮಲ್ಪುಜೇರು. ಅಕ್ಲು ಸ್ವಯಂ ಅಲ್ಪ ಉಪ್ಪೇರು. ಮುಲ್ಪ ಏರು ಇತ್ತದು ಪೋತೇರು ಅಕ್ಲ ಜಯಂತಿನ ಆಚರಣೆ ಮಲ್ಪೇರು. ಅಲ್ಪ ವರ್ಷಲ ಜನ್ಮದಿನವನ್ನು ಆಚರಣೆ ಮಲ್ಪುಜೇರು. ಅಲ್ಪ ಸದಾ ಖುಷಿ ಇಪ್ಪುಂಡು. ಜನ್ಮದಿನವನ್ನು ದಯಗ ಆಚರಣೆ ಮಲ್ಪೇರು. ಬಾಲ್ಯದ ಪುದರ್ನು ಅಪ್ಪ ಅಮ್ಮ ಪನ್ಪೇರು. ಅಲ್ಪ ಗುರುಕುಲು ಉಪ್ಪುಜೇರು. ವಾಸ್ತವಿಕವಾದ ಈ ಪಾತ್ರದ ಸಂಬಂಧ ಜ್ಞಾನ ಯೋಗದ ಜೊತೆ ಇಜ್ಜಿ. ಬಾಕಿ ಅಲ್ಪದ ಸಂಪ್ರದಾಯದಾದೊಂಡು ಪನ್ಪುನೇನು ಕೇನ್ನಗ ಬಾಬಾ ಪನ್ಪೇರು. ಅಲ್ಪದ ನಿಯಮ ಎಂಚಿನ ಉಪ್ಪುಂಡು ಐತಲೆಕನ ನಡಪುನು. ನಿಕುಲು ಕೇನ್ನ ಅವಶ್ಯಕತೆ ಇಜ್ಜಿ. ಸುರುಕು ಶ್ರಮ ಮಲ್ತದು ತಮ್ಮ ಪದವಿನ ಪ್ರಾಪ್ತಿ ಮಲ್ತೊನ್ಲೆ ಯೋಗ್ಯ ಅಲೆ. ಐದು ಬೊಕ್ಕ ಕೇನ್ಲೆ ಡ್ರಾಮಡು ಓವಾಂಡಲ ನಿಯಮ ಉಪ್ಪುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದರನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬುಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ನಿಕ್ಲೆನು ನಿರಾಕಾರ ಆತ್ಮ ಪಂದು ತೆರಿದು ನಿರಾಕಾರ ಬಾಬನು ನೆನಪು ಮಲ್ಪೊಡು. ಒವ್ವೇ ದೇಹದಾರಿಯನ್ನು ಅತ್ತು ಮರುಜೀವಿಯಾದ ಪರತ್ ಪಾತೆರನು ಬುದ್ಧಿರ್ದು ಮರಪೊಡು. ರಡ್ಡು ಬಾಬಾ ರಚನೆ ಮಲ್ಪುನ ಈ ರುದ್ರ ಯಜ್ಞುಡು ಸಂಪೂರ್ಣ ಸ್ವಹಾವಡು. ರುದ್ರನು ಬ್ರಾಹ್ಮಣ ಧರ್ಮುಡು ಪರಿವರ್ತನೆ ಮಲ್ಪುನ ಸೇವೆ ಮಲ್ಪೊಡು. ವರದಾನ ದಿನಚರಿದ ಸೆಟ್ಟಿಂಗ್ ಹಂಚನೆ ಬಾಬನ ಜೊತೆತ ಮೂಲಕ ಪ್ರತಿಯೊಂದು ಕಾರ್ಯವನ್ನು ಅಕ್ಯುರೇಟ್ ಆದ ಮಲ್ಪುನಂಚಿನ ವಿಶ್ವ ಕಲ್ಯಾಣಕಾರಿ ಭವ. ಪ್ರಪಂಚಡು ಏರೆ ಗಣ್ಯ ವ್ಯಕ್ತಿಯಾದುಪ್ಪೇರು. ಅಕಲ್ನ ದಿನಚರಿದ ಸೆಟ್ಟಿಂಗ್ ಉಪ್ಪುಂಡು. ಏಪ ದಿನಚರಿದ ಸೆಟ್ಟಿಂಗ್ ಉಪ್ಪುಂಡು ಅಪಗ ಒವ್ವೇ ಕಾರ್ಯಡು ಅಕ್ಯುರೇಟ್ ಆದು ಆಪುಂಡು. ಸೆಟ್ಟಿಂಗ್ದ ಸಮಯ ಶಕ್ತಿ ಮಾತಲ ಉಳಿತಾಯ ಆದು ಉಡುಪುಂಡು. ಓರಿ ವ್ಯಕ್ತಿ 10 ಕಾರ್ಯವನ್ನು ಮಲ್ಪೊಲಿ ಆಯ್ದವರ ನಿಕುಲು ವಿಶ್ವ ಕಲ್ಯಾಣಕಾರಿ ಜವಾಬ್ದಾರ ಆತ್ಮೇರು ಪ್ರತಿಯೊಂದು ಕಾರ್ಯಡು ಸಫಲತೆಯನ್ನು ಪ್ರಾಪ್ತಿ ಮಲ್ತೊಂಡ್ರೆಗ್ ಅದು ದಿನಚರಿತ ಸೆಟ್ಟಿಂಗ್ ಮಲ್ಪುಲೆ. ಬೊಕ್ಕ ಬಾಬನ ಜೊತೆ ಸದಾ ಕಂಬೈಂಡ್ ಆದುಪುಲೆ. 1000 ಭುಜಧಾರಿ ಬಾಬಾ ನಿಕುಲ್ನ ಮಾತೆನಲ ಜೊತೆ ಉಳ್ಳೇರು ಆಯ್ದವರ ಒಂಜಿ ಕಾರ್ಯಗೂ ಬದಲಾದ 1000 ಕಾರ್ಯವನ್ನು ಅಕ್ಯುರೇಟ್ ಆದು ಮಲ್ಪೊಲಿ. ಸ್ಲೋಗನ್ ಸರ್ವ ಆತ್ಮರ್ನ ಪ್ರತಿ ಶುದ್ಧ ಸಂಕಲ್ಪನು ಮಲ್ಪುನನೆ ವರದಾನಿ ಮೂರ್ತಿ ಅಪುನೆ ಆದುಂಡು. ಅಚ್ಚ ಓಂ ಶಾಂತಿ.